ಮಾತ್ರೆಗಳು ನಮಸ್ಕಾರ. ನಮಸ್ಕಾರ ಪುತ್ತೂರು. ಈತ ಜನ ಉಂಡು ಈ ಸೌಂಡ್ ಯಾವ ಯಾವ ಜಾನ್. ನಮಸ್ಕಾರ ಪುತ್ತೂರು. ದಾಯ ಬಂಡ ಪುತ್ತೂರಿಗೆ ಬರ್ಪುಣ ಒಂಜಿ ಖುಷಿ. ಯಾನ್ ಪುತ್ತೂರುದಲ್ಲ ಪೊಸ್ತತ್ತೆ ಯಾನ್ ಮುಲ್ಪ ಒಂಜಿ ನಮ್ಮ ಪುತ್ತೂರು ಕಲಾವಿದರ ಒಂಜಿ ತಂಡ ನಿರ್ದೇಶನ ಮಲ್ಪರೆ ಬರೋದಿತ್ತೆ ಪ್ರತಿ ವರ್ಷ. ಇತ್ತೊಂಜಿ 3 ವರ್ಷ ಹೊಡೆದು ಬರೋದಿಚ್ಚಿ ಬಿಸಿ ಆದ್ ಅಂಚಾದ್ ಪುತ್ತೂರ್ದೊಂಜಿ ಖುಷಿಯ ಮುಂದಾದ ಪಂಡ ಒವ್ವೇ ಕಾರ್ಯಕ್ರಮ ಆವಡು ಐಕೊಂಜಿ ಮಲ್ಲ ಮಟ್ಟದ ಜನ ಬರ್ಪನವು ಮಲ್ಲ ಖುಷಿ. ಇನ್ನಿತೊಲಿ ಏತ್ ಜನ ಉಂಡು. ಜಾತ್ರೆ ಆದುಪ್ಪು, ಸಾಮಾಜಿಕ ಚಟುವಟಿಕೆ ಕಾರ್ಯಕ್ರಮ ಆದುಪ್ಪು, ಒವ್ವೇ ಆದುಪ್ಪು, ಒಂಜಿ ಹೋರಾಟ ಮಲ್ಪನ ವಿಷಯ ಆದುಪ್ಪು, ಅತ್ತನಂಚರಿ ಕಂಬಳ ಆದುಪ್ಪು, ಮಾತೆಗಳ ಮಲ್ಲ ಮಟ್ಟದ ಜನ ಸೇರೋರು ಅವೇ ಮಲ್ಲ ಖುಷಿ. ಯಾಪಲಂಗಲ ಕಾಂತಾರ ಚಿತ್ರ ಪುತ್ತೂರು ಅರುಣ ಥಿಯೇಟರ್ ಬಂದಾಗ ಬರೋಂತೀರಿ. ಟಿಕೆಟ್ ದಿಕ್ಕುಜಿ ಇನ್ನೀ ಕರೆಕ್ಟ್ ಗೊತ್ತೇನು ದಾಯ ಟಿಕೆಟ್ ದಿಕ್ಕುಜಿ ಇಂದು ಈತ ಮಲ್ಲ ಬೆಂಬಲ ಪುತ್ತೂರು ದಿಕ್ಕೊಂಡು ನಾನು ಈತ ಜನ ಉಳ್ಳಿರ್ದಾಂಡ ಖಂಡಿತ ಎಂಚ ಟಿಕೆಟ್ ದಿಕ್ಕು ನಲ್ಲ 7 ಜನ ತಗೊಂಡಿರದಾದ ಕಾಂತಾರ ಸಿನಿಮಾ ಆಂಡಲ ಇಡೀ ಚಿತ್ರತಂಡದ ಪರವಾದ ರಿಷಬ್ ಶೆಟ್ಟರ್ನ ಪರವಾದ ಎನ್ನ ವೈಯಕ್ತಿಕ ಪರವಾದ ಪುತ್ತೂರು ಜನತೆಗೆ ಮಲ್ಲೊಂಜಿ ಕೃತಜ್ಞತೆ ಪನ್ನೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ದಯಮಂಡ ಕಾಂತಾರ ಚಿತ್ರ ಎಂಕುಲ್ ದಾಲ ಮಲ್ತಿನತ್ ಒಂಜಿ ಎಡ್ಡೆ ವಿಷಯ ಎಡ್ಡೆ ಒಂಜಿ ಕಂಟೆಂಟ್ ಪತ್ತೊಂದು ಬತ್ತ ನಿಖಲ ತುಂಬು ದೀತಿನಾತ್ರೆ ಅವೇನು ಮಲ್ಲ ಮಟ್ಟಡ್ ಸಪೋರ್ಟ್ ಮಲ್ತದಡಿ ಊರವ್ರ ಮೆತ್ ದೇಶವ್ರ ಮೇ ಪಸರೆ ಸೈನ ನಿಖಲು ಐಕಿಡಿ ತಂಡದ ಪರವಾದ ಕುಡೋರ ಉಡಲಿನ ಸೊಲ್ಮೆ ತಂದಾಯ್ತ ಮಂತಂದಲ್ಲ ಅಂಚನೆ ಈ ಒಂಜಿ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಈ ಒಂಜಿ ವೇದಿಕೆಗೆ ಎರಡು ಚಂದ್ರ ಶೆಟ್ರು ಅಂಚನೆ ನಮ್ಮ ಪ್ರಣಮ್ ದಿನನಿತ್ಯ ನಡ್ಸತಿ ಕಾಲ್ ಮಂತ ಬತ್ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಏನ ಲೇದರು ಮಸ್ತ್ ಖುಷಿ ಅವನುಂಡು. ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮದ ದೀಪನ್ನ ಬನ್ನಗೆ ಫಸ್ಟ್ ಅಲ್ಪ ಬತ್ತಲೆಕನ ದೀಪ ನಡ ಫಸ್ಟ್ ಇಂದುವೆ ಪನ್ನಿ ಮುನ್ನ ಚಿಕ್ಕಬಳ್ಳಾಪುರದ ವಿಷಯ ಪನದಿತ್ತ ಮಾರ್ರೆ ಏತ್ ಜನ ಇಂಚಿನ ಜನ ಅಂದು ಇಂದು ಅಲ್ತಿಡ್ದು 10 ಪಾಲ ಜನ ಉಂಡು ಮೂಲು ಪುತ್ತೂರುಡು ಚಿಕ್ಕಬಳ್ಳಾಪುರದ ಮಲ್ಲ ವಿಷಯ ಮಂತಂದಿತ್ತು 5-10 ಪಾಲ ಜನ ಮೂಲು ಸೇರ್ದುಂಡು ಇಂದು ನಮ್ಮ ತುಳುನಾಡದ ಮಣ್ಣು ಪನ್ಪಣಕ್ಕೆ ಮಸ್ತ್ ಪೆರ್ಮೆ ಅವನುಂಡು. ಥ್ಯಾಂಕ್ ಯು ಸೋ ಮಚ್. ಮಗ ಡೈಲಾಗ್ ಬಂಡ ಎನ್ನ ಅಂಚಿನ ಡೈಲಾಗ್ ದಾಲಾಜಿ ಪೂರ ಒಂಜಿ ಕನೆಕ್ಷನ್ ಡೈಲಾಗ್ ಉಪ್ಪುನು ಕಾಂತಾರ ಸಿನಿಮಾಡು ದೀಪನ್ನ ಒಂಜಿ ಪೊಣ್ಣು ಬತ್ತು ಸಪೋರ್ಟ್ ಮಂತಲ್ಲ ಕುಜಲ್ಲ ವಿಷಯ ಬಂಡದು ಆಂಡಲ ಕುಜಲ್ಲ ವಿಷಯ ಬಂದಾಗ ಒಂಜಿ ವಿಷಯ ಪನ್ನಡಾಪುಂಡು ದಾದ ಬಂಡ ಯಾಲ್ಲ ಸಿನಿಮಾಗ ಬತ್ತೀನಿ ಕುಜಲ್ ಇಜ್ಜಂದೇನೆ ಜಯಮಣ್ಣ ಒಂದು ಮೊಟ್ಟೆ ಕತೆ ಬಂದ್ಬಿಡ ಕನ್ನಡ ಸಿನಿಮಾ ನಾನು ಫಸ್ಟ್ ಕನ್ನಡ ಸಿನಿಮಾ ಬತ್ತೀನಿ ಐಟು ಕುಜಲ್ ಕಮ್ಮಿ ಒಂಜಿ ಕ್ಯಾರೆಕ್ಟರ್ ಬೋಡಿತುಂಡು ರಾಜ್ಬಿ ಶೆಟ್ರು ಪುಣ್ಯೋಗೆ ನಾನು ಆಯ್ಕೆ ಮಲ್ತೇರು ಇನ್ನಿ ಇಡೀ ಕನ್ನಡ ಇಂಡಸ್ಟ್ರಿ ಒಂಜಿ ನುಪ್ಪು ದಿನಪುನ ಭಾಗ್ಯ ಎಂಕ ರಾಜ್ಬಿ ಶೆಟ್ರು ಮಲ್ತೇರೆ ಎಂಕ ಐಕೆ ಈ ವೇದಿಕೆ ಅರೆಗೆಲ್ಲ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಅವಿಡ್ದು ಬೊಕ್ಕ ರಿಷಬ್ ಶೆಟ್ರ ಇನ್ನು ಮಲ್ಲ ಮಟ್ಟದ ಎಂಕ ಒಂಜಿ ಅವಕಾಶ ಮಂತು ಕೊರಿಯರು ಸರ್ಕಾರಿ ಪ್ರಾಥಮಿಕ ಶಾಲೆ ಪನ್ಪಿನ ಸಿನಿಮಾಡು ಒಂಜಿ ಭುಜಂಗನ ಪಾತ್ರ ಕೊರಿಯರು ಐಟು ಎಂಕ 2019 ಬೆಸ್ಟ್ ಕಾಮಿಡಿಯನ್ ಬಂದು ಸೈಮಾ ಅವರ್ಡ್ ಕತಾರಾಟ ತಿಕ್ಕದುಂಡು ಅವು ನಿಖಿಲ್ ಮಂತ್ರ ಓಟು ಇಂಗಿಡ ಇಂಕ ತಿಕ್ಕನಂಚಿನ ಒಂಜಿ ಮಾನಾದಿಗೆ ಐಕಲ ಈ ಸಂದರ್ಭ ನಾನು ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ. ಬೊಕ್ಕ ಒಂಜಿ ಎಲ್ಲೇ ಡೈಲಾಗ್ ಪನ್ಪೇನು ಕಾಂತಾರದ ಕಮಲ ನಿನ್ಗೇನು ತಮಲ ಎಂತ ಒಟ್ರಾಸಿ ಮಾತಾಡೋದು ಬೊಕ್ಕ ಒಂಜಿ ಡೈಲಾಗ್ ಮಲ್ಲ ಉಂಡು ಐಕ ಒಂಜಿ ಸಪೋರ್ಟ್ ಜನ ಬೋರ್ಡ್ ಹಾಕೊಂಡು ಜನ ಇದ್ದಿನ ಪಂಡ್ರೆ ಬಂಗ ಆನ್ಲೈನ್ ಒರಿಯ ಪಂಡ್ರೆ ಟ್ರೈ ಮಲ್ಪೆ ಓಕೆನಾ ತತ್ತನ ಮಾಪು ಉಪ್ಪಾಡು ಅವು ಸೀನ್ ದಾದ ಪಂಡ ಮಾತೆಲ್ಲ ಕಾಂತಾರ ಸಿನಿಮಾ ತೂತ ರೈಟ್ ಒಂಜಿ ಕಾಡಿಗೆ ಎಂಗ್ಲು ಬೋಂಟೆ ಒಬ್ಬನ ಸೀನ್ ಉಂಡು 4-5 ಜನ ಒಟ್ಟಿಗೆ ಎಂಗ್ಲೊಟ್ಟಿಗೆ ಒಂಜಿ ಹುಡುಗಿ ಉಪ್ಪೆ ಲಚ್ಚು ಪಂಡದು ಆ್ಯಡ್ ನನ್ನ ಅಜ್ಜೇರ್ನ ಕತೆ ಪನ್ನೊಂದು ಉಪ್ಪು ಲಚ್ಚು ನಿನಗೆ ನನ್ನ ಅಜ್ಜನ ಕತೆ ಗಂಡಿನ ಕತೆ ಗೊತ್ತಿಲ್ಲಲ್ಲ ಬೊಕ್ಕೊಂಜಿ ಕ್ಯಾರೆಕ್ಟರ್ ಅನ್ಪೆ ಇವೊಂದು ಶುರುವಾಯಿತು ಮಾರೆ ಸಾವು ಅನ್ಪೆ 1957 ರಾಜರ ಯುಗ ರಾಜ ಮಾರ್ತಾಂಡ ಗಜೇಂದ್ರ ಸಿಂಹನ ಆಡಳಿತ ಆಯ್ತಾ. ಆಗಿನ ರಾಜ ಮತ್ತು ನನ್ನ ಅಜ್ಜ ವೀರ ಪರಾಕ್ರಮಿ ತನಿಯ ಕ್ಲೋಸ್ ಫ್ರೆಂಡ್ಸ. ಹಾಗೆ ಒಂದಿನ ಬೇಟೆ ಆಡ್ಲಿಕ್ಕೆ ಹೋಗುವಾಗ ರಾಜ ನನ್ನ ಅಜ್ಜನನ್ನು ಕರ್ಕೊಂಡು ಹೋದ್ರಂತೆ. ಹಾಗೆ ತಮಾಷೆ ಹಾಗೆ ಮಾತಾಡ್ಕೊಂಡು 14 ಹಂದಿ ಹೊಡ್ಕೊಂಡು ಹೋಗಿದ್ದಾರೆ. ಸ್ವಲ್ಪ ಮುಂದೆ ನೋಡುವಾಗ ಇನ್ನೊಂದುಂಟು ಎಂತ ಹಂದಿ ಎಲ್ಲ ಮಾರೆ ಹುಲಿ ರಾಜನನ್ನು ತನ್ನ ಬೇಟೆಯಾಗಿ ನೋಡ್ತಾ ಉಂಟು. ಆದರೆ ರಾಜ ಅದೇ ಹುಲಿಯನ್ನು ತನ್ನ ಬೇಟೆಯಾಗಿ ನೋಡಿ ಗಣ್ಣು ತೆಗೆದು ಹುಲಿಗೆ ಗುರಿ ಇಟ್ಟು ಟಿಗರ್ ಹೋಗ್ತಾನೆ. ಟಿಸ್ಕ್ಯಾವ್ ಎಂತ ಟಿಸ್ಕ್ಯಾವ್ ಎಂತಾಯ್ತು ಗಣ್ಣು ಫೈರ್ ಆಗುದಿಲ್ಲ ಮಾರ ಸಾವು. ಹುಲಿ ಫಾಸ್ಟ್ ಆಗಿ ರಾಜನ ಹತ್ರ ಬರ್ತಾ ಉಂಟು. ರಪಕ್ಕ ರಾಜನ ಗಣ್ಣಿಗೆ ಕೈ ಹಾಕಿದ ನನ್ನ ಅಜ್ಜ ಗಣ್ಣನ್ನು ತೆಗೆದು ನೆಲಕ್ಕೆ 2 ಸಲ ಬಡ್ದು ಜೋರಾಗಿ ಅಲ್ಲಾಡಿಸಿ ನೆಲಕ್ಕೆ ಗುರಿ ಇಟ್ಟು ಟ್ರಿಗರ್ ಹೋಗ್ತಾನೆ. ಬಡಂ ಹುಲಿ ಖಾಲಿ ಎಂತ ಮರೆ ಇದು ಗುಂಡು ನೆಲಕ್ಕೆ ಬಿದ್ದರೆ ಹುಲಿಯಾಗಿ ಸಾಯುದ ಗುಂಡು ನೆಲಕ್ಕೆ ಬಿದ್ದು ಪಿಚ್ಚಾಗಿ ಹುಲಿಗೆ ಬಿದ್ದದ್ದ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಒನ್ಸ್ ಅಗೇನ್. ಇಡೀ ಈ ಒಂಜಿ ವೇದಿಕೆ ಪುನಃ ಮಾತೆ ಗಣ್ಯರೆಗಲ ಈ ಒಂಜಿ ಸಂದರ್ಭಡು ಎನ್ನ ವೈಯಕ್ತಿಕ ಪರವಾದ ಅಂಚನೆ ಕಾಂತಾರ ಚಿತ್ರತಂಡದ ಪರವಾಗಲ ಒಂಜಿ ಸೊಲ್ಮೆ ಸಂದೇತ ಮಂತಲ್ಲ ನಿಖಲ ಪ್ರೀತಿ ಸಪೋರ್ಟ್ ಇಂಚನೆ ಪಡು ಮಾತೆರೆಗಲ ಒಟ್ಟಿಗೆ ಥ್ಯಾಂಕ್ ಯು ಪನ್ನೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್.